ಹೈದರಾಬಾದದ ಮಣ್ಣು ನೀಲಿ. ಒಂದು ಪುಕ್ಕದ ಕತೆ. ಕಂಗ್ರಾಚುಲೇಷನ್, ಹ್ಯಾಪಿ ಹ್ಯಾಪಿ. బాగా ఎంత ఉందో పుగ్గ పుగ్గ పుగ్గరట్టు పుగ్గరట్టు నాదిತ್ತೆ జిగి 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 ನಿಕ್ಕ ಚಾಕ್ಲೇಟ್ ತಿಕ್ಕಡ ಓನರ್ ನಾನೇ ಮನಿ ಪೂಜಾರು ಭಯಂಕರ ಒಂಜಿ ಸೈನ್ ಮಾಡಿಯರು. ಹ್ಯಾಪಿ ಸೂಪರ್ ಗಾಡಿ ಸ್ಪೇಷಿಯಸ್ ಉಂಡು ಮಾರೆ ಗಾಡಿ. ಸ್ವೀಟ್ ಸ್ವೀಟ್ ಪೆಟ್ರೋಲ್ ಇಂಚಿ ಮಾರೆ. ಥ್ಯಾಂಕ್ ಯು. ಗಾಡಿದ ಲೆಕ್ಕೊಡು ಫಸ್ಟ್ ಒಂಜಿ ಬಾಯ್ಚಿ ಬ್ಯಾಂಕ್ ಟೆಂಪಲ್ ಬಾರುಂಡು ಓ ಟೆಂಪಲ್ ಪೋಪುಂಡು ಬೇರೆ ಗಾಡಿದೊಂದು ಪೂಜಾ ಅವರುಂಡು. ಒಂದು ಹೈಟೆಕ್ ಸಿಟಿಗೆ ಪೂರ ಕಂಪನೀಸ್ ಪೂರ ಉಂಡು ಮೂಲು. ಹೈದರಾಬಾದ್ ನಮ್ಮ ಬ್ಯಾಂಗ್ಳೂರ್ದ ಟೆಕ್ ಪಾರ್ಕ್ ಲೆಕ್ಕ. ಸೊ ಎಡ್ಡೆ ಮಲ್ಲ ಮಲ್ಲ ಕಂಪೆನಿಲು ಪೂರ ಮುಲ್ಪೊಲ್ಲಗೆ ಬಂಡೇರಿ ಮೂಲ್ ಪೂರ ಬ್ಯಾಂಗ್ಳೂರ್ದ ಲೆಕ್ಕನೇ. ಬಟ್ ಪೂರ ಮೂವಿಂಗ್ ಟ್ರಾಫಿಕ್ ಜಾಸ್ತಿ. ಸೊ ತೂವಲ್ಲಿ ಎದುರು ಐಕಿಯಾ ತೋಜೊಂದುಂಡು ಫರ್ನಿಚರ್ ಶೋರೂಮ್. ಸುಚ್ಚರೆ ದಾದ ಪಲ್ಲೆ ದಾಲ ರಟ್ಟು ಪಾತಿರ ಪಾತಿರ್ಲಿ ಇಂಕ ಮಂಡೆ ವೆಚ್ಚ ಪುಗ್ಗದ ಪುಗ್ಗ ಇಪ್ಪಡ್ ಇಪ್ಪಡ ಹೊಸ ಗಾಡಿ ಹೊಸ ಗಾಡಿ ಹೊಸ ಗಾಡಿ ಇಪ್ಪಡ್ ಇಪ್ಪಡ್ ನಾಜನೆ ಇಪ್ಪಡ್ ಇಂದ ವೆಚ್ಚ ಇಪ್ಪಡ್ ಪುಗ್ಗ ಎಡ್ಡೆ ಪುಜಿನ್ ಪುಗ್ಗದ ಪುಗ್ಗ ನಾಲ ಪುಜಿ. ಒಂದು ಪುಗ್ಗದ ಕತೆ. ಒಂದು ನಿಲೋಫರ್ ಅಂದ್ರೆ ಒಂದು ಇಮೇನ ರೋಡ್ ಸೈಡ್ ಉಂಟು. ರೋಡ್ ಸೈಡ್ ಎಲ್ಲ ತಿಕ್ಕೊಂಡು ಓಕೆ ಆಯ್ತಾ. ಒಂದು 3 ಸ್ಟಾರ್ ಹೋಟೆಲ್ ಉಂಟು ಚಾತಂಗಡಿ ಅಂದ ಚಾಪ ರೋಡ್ 300 ರೂಪಾಯಿ. ದೇವಸ್ಥಾನ ಗುಡ್ ಆಕ್ಚುಲಿ ಆಯ್ತಲ್ಲ ಫುಲ್ ದೇವಸ್ಥಾನ ಉಂಟು ಆಯ್ತಲ್ಲ. ಮೂಲ ಬಕ್ಕ ಒಂಜಿನ ಗೊತ್ತುಂಟು ದೇವಸ್ಥಾನ ಆಯ್ತು. ಒಂಜಿ ದೇವಸ್ಥಾನ ಪಂಡ ಖಾಲಿ ಒಂಜಿ ದೇವೇರ ಹತ್ತು ಪೂರ ದೇವೇರನ ಫುಲ್ ಒಂಜಿ ದೇವಸ್ಥಾನ ತಿಕ್ಕೋರಿ. ದೈವಸ್ಥಾನ ಉಂಟು, ದೈವ ಸನ್ನಿಧಿ ಉಂಟು. ಒಂದು ಪಿರೋಡ್ ದೈವ ಸನ್ನಿಧಿ ಐಟು ಪೂರ ಉಂಟು ದೇವರು ಪೂರ ದೇವೇರ ಅವು ಅವು ಇರು ಉಲಾಯ ಪೋಯರ್ನ ಇರೇ ಗಲ್ಲಿ ಗಲ್ಲಿ ಈ ಏರಿಯಾದ ಬುದಾರ ಫಿಲ್ಮ್ ನಗರ. ಒಂದು ಫಿಲ್ಮ್ ನಗರ. ಸೊ ಮೂವಿದ ಸೆಟ್ ಬುಕ್ಕ ಕೆಲವು ಎಲ್ಲೆಲ್ಲ ಕೋರ್ಟ್ಸ್ ಇಂದ ಒಂದೆತ್ತ ಪೂರ ಮುಲ್ಪೊಂಡು ಫಿಲ್ಮ್ ಚೇಂಬರ್ ಮುಲ್ಪ ಪನಿಪುನಗೆ ಒಂದ ಏನ ಕುದರೇನ ಈಗದ ಡೈರೆಕ್ಟರ್ ಏನ ರಾಜಮೌಳಿನ ಇಲ್ಲ ಅಂದು ಓ ರಾಜಮೌಳಿನ ಇಲ್ಲುಂಡು ಎದುರುಡು ಅವು ದುಂಬು ರಾಜಮೌಳಿನ ಇಲ್ಲ ಇತ್ತೆ ಮಾರ್ದೆ ನಿಜ ಗೊತ್ತು ಜನ ಎದುರು ತೋಜನ ಕೆಲವು. ಓಕೆ ಅಲ್ಲಿ ಟೂ ಒಂದುಲ್ಲರ ಹೂ ಅಲ್ಪ ಒಂಜಿ ಎದುರುಡು. ಸೊ ಅವು ರಾಜಮೌಳಿನ ಇಲ್ಲಿಗೆ ಹೂ ಅಲ್ಪ ಜಗನ್ನಾಥ್ ಟೆಂಪಲ್ ಪುರಿ ಜಗನ್ನಾಥ್ ಟೆಂಪಲ್ ಇಜ್ಜ ಅಂದೆ ಸೇಮ್ ಅಂಚನೆ ಐತನ ಎಕ್ಸಾಕ್ಟ್ ಕಾಪಿ ಲೆಕ್ಕೊಂಡು. ಓಕೆ ಜಗನ್ನಾಥ್ ಟೆಂಪಲ್ ಪುರಿ ಜಗನ್ನಾಥದ ಎಕ್ಸಾಕ್ಟ್ ಕಾಪಿ ಲೆಕ್ಕಗೆ. ಬಟ್ ಪ್ರಾಬ್ಲಮ್ ಏನಪ್ಪಂಡ ಓಡ್ ಪೊಂಡಲ್ಲ ವಿಡಿಯೋ ಮನ್ಪರ ಉಡುಪಿಜೇರು ಬುಡ್ಪೇರಿಗೆ ಅವೊಂಜಿ ಭಾರಿ ಎಡ್ಡೆ ಬೇಲೆ. ಆ್ಯಕ್ಚುಲಿ ಡ್ರೋನ್ ಕೊನಕಂದ್ರೆ ಇದು ಅಥವಾ ಡ್ರೋನ್ ಬುಡುಪುಜೇರಿ ಅಂತ ಹೇಳಿ ಈ ಅಂಚ ಪುರ ಚೆಕ್ಕಿಂಗ್ ಪುರ ಇತ್ತನ ಕೆಲವು ಸಮಸ್ಯೆ ಆಪಣೊಂದು ಡ್ರೋನ್ ಕನಾರನೆ ಹೋದಜಿ. ಹೈದರಾಬಾದದ ಕಮಿಷನರ್ ಆಫೀಸ್ ಫುಲ್ ಹೈದರಾಬಾದದ ಕಂಟ್ರೋಲ್ ದ ಮೇನ್ ಒಂದು ಕಮಿಷನರ್ ಆಫೀಸ್ ಅಲ್ಲಿ ತೋಜೊಂದುಂಡು ರಾಮನಾಯ್ಡು ಸ್ಟುಡಿಯೋ ಒಂದು ಫುಲ್ಲು ಫಿಲ್ಮ್ದ ಸ್ಟುಡಿಯೋಲ್ ಪುರಲ್ಲ ಫಿಲ್ಮ್ ಸ್ಟುಡಿಯೋ ಬುಕ್ಕ ಫಿಲ್ಮ್ ಚೇಂಬರ್ ಪುರ ನೆಟೇನೆ ಜಾಸ್ತಿ ಪುನಃ. ಸೊ ಮೂವಿ ಪೂರ ನೆಟೇನೆ ಬರೋಂದಿಪ್ಪೇರು ಒಂಚೂರು ಪಾಶ್ ಏರಿಯಾ ಒಂದು. कबूतर देखो कितना है ऊपर. कबूतर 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 देखो कबूतर
ಏತ್ ಪಾರಿವಾಳ ಪುಲ್ದುಂತಲೆ ನೆಟ್ ಗಣೇಶ ಚತುರ್ಥಿಗೆ ರೆಡಿಯಾ ಒಂದುಂಡು ಹೈದರಾಬಾದ್ നല്ല ಸ್ಟ್ಯಾಚು ಇದೆ. ಇದು ಗಣೇಶ ಚತುರ್ಥಿ ಅಪ್ಪಾಗ ನಮ್ಮ ಕಾರ್ ಬರ ಪೋರ ಆಪುಜಿ ಟೂ ವೀಲರ್ ಇಡ್ಲ ನಮಕ್ ತಿರುಕೋಲಿ ಪೂರ ರೋಡ್ ಜಾಮ್ ಆದಿಪ್ಪು ಪಂಡ ಸ್ಟಾಪ್ ಮಾಡ್ಬೇಕು ಬಂದ್ ಮಾಡ್ಬಿಡ್ಬೇಕು. ವಿಸರ್ಜನೆಗೆ ತಿಕ್ಕೊಂಡು ವಿಸರ್ಜನೆಗೆ ಪೋಯಿ ನೆಟ್ ಪೋಯಿ ಕ್ಯಾಬ್ ಮನೆ ಅದು ಓಡೆ ರೋಡೆ ಬ್ಲಾಕ್ ಮಸ್ತ್ ಗ್ರಾಂಡ್ ಇಪ್ಪುಡು ಒಲ್ತೂಲ ಇಡೀ ರಾತ್ರಿ ಲಾಸ್ಟ್ ದಾನಿ ಅಂತೂ ಇಡೀ ರಾತ್ರಿ ಗಣಪತಿ ಬರ್ಪುಡು ಇಡೀ ರಾತ್ರಿ ಒಂದೇ ಪುಂಡು ಒಂಜಿ ಮಲ್ಲ ಗಣಪತಿ ಉಂಡು ಮುಳ್ತ ಲಂಗರ್ ಹೌಸ್ ದ ಬಾರಿ ಮಲ್ಲ ಗಣಪತಿ ಮಲ್ಲ ಇದು ಈ ಬಿಲ್ಡಿಂಗ್ ಮೆತ್ತಿಪ್ಪುಂಡು ಗಣಪತಿ ಆತ ಹೈಟ್ ಇಪ್ಪುಂಡು ಸಪ್ತ ಅವು ಕ್ರೇನ್ ವಿಸರ್ಜನೆ ಆಪುನ ತುಂಬಾ ಹಿರೇಗ ನಡಪ ತಾಕದ್ದು ಬೋಡ ಆತೆ ಗಾಡಿ ಒಂಜಿ ಕಡೆ ಉಂತವನ ನಡಪುರ ಫುಲ್ ಡಿಜೆ ಇಪ್ಪುಡು ಗಣಪತಿ ಒಂಜೈತ ಬೇರೆ ಒಂಜಿ ಗಣಪತಿ ಎತ್ತು ಗಣಪತಿ ತುಕ್ಕ ತುಕ್ಕ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಾಡ್ಬೇಕು. ಅವು ಏಪ ವರ್ಕು ಮಾರೆ ಅವೆಲ್ಲ 20 ಏಪ ಲಾಸ್ಟ್ ಗಣಪತಿ ಏಪ ಗಾಡಿ ಪೋಪುನಕ್ಲೆ ಮಾತ್ರ ದಾದಂದಿ ಒಟ್ಟಾರೆ ಇಂಚಿಂಚಿ ತಾಕುಜಿ ಅವು ಆಚೆ ಎನ್ನು ತಾಕುಜಿ ಅಕು ಲೇರ್ಲ ತಾಗವುಜಿ ಅವು ಪೋಗದು ಪೋದ ಆದಿಪ್ಪುಂಡು ಓಲ್ಲ ತುಲೆ ಓಲ್ಲ ಇದು ಓಲ್ಲೆ ನಾವು ಏರ್ಪೋರ್ಟ್ ಕಡೆಗೆ ಹೋಗ್ತಾ ಇದ್ದೇವೆ ಈಗ. ಕನ್ನಡ ಕೆಂಪು ಒಂದು ನೀಲಿ ಮುಲ್ತ ಮಣ್ಣದ ಕಲರ್ ನೀಲಿ ಮಣ್ಣು ಕೆಂಪ ಪಂಡಲೆ ಹೈದರಾಬಾದದ ಮಣ್ಣು ನೀಲಿ ಫುಲ್ ಹೈದರಾಬಾದ್ ತಿರ್ಗೊಂದುಲ್ಲ ಇತ್ತೆ ಏರ್ಪೋರ್ಟ್ ರೋಡ್ ಪೋಂದುಲ್ಲ. ಕ್ಲಿಯರ ಫುಲ್ ಕಂಪ್ಲೀಟ್ ಒಂಜಿ ಮೀನದ ಸ್ಟ್ರಕ್ಚರ್ಡ್ ಮಲ್ತಿದ್ದೇರು ಬಟ್ ಫಿಶರೀಸ್ ದಾಕ್ಲೆನ ಕಾಲೇಜ್ ಉಂಡು ಬೊಕ್ಕ ಅಕ್ಲೆನ ಕೆಲವು ರಿಸರ್ಚ್ದ ಅವು ಪೂರ ಉಂಡು ಅವು ಇಪ್ಪುನ ಪ್ಲೇಸ್ ಆರಾಮ್ಗಾರ್. ಗಾಡಿದ ಪೂಜೆ ಒಂದುಂಡು ಗಾಡಿಗೆ ಪ್ರಾಪರ್ ಅದು ಹೊಸದ ಒಡಂದುಲ್ಲರೆ ಇಂತಲೇ ಈತಲ ಈ ಕಡೆ ಉರುಡು ಸನ ಪಾಡ್ಜೇರು ಪ್ರಸಾದ ದೇವರೇ ಹಿಂದಕ್ಕು ಗಾಡಿ ಪೂಜೆ ಮನ್ಪುನಾಗ ಬಾರ್ಲೈಕ್ ಪ್ರಸಾದ ಪಡೀರು ಒಂಜಿ ಖುಷಿ ಅಂಡು. ಸೊ ಕೇತು ಗಾಡಿ ಪೂಜೆ ಅಂದ ಹೌದು ಮಾರ ಹಾಂ ಪೂ ఉంది లింబకాయలు ఉంది లింబకాయలు ఇది భవానీ కట్టి తీసుకురాలేదు భవానీ అమ్మ భవానీ పల్లెక పట్టి అమ్మ ఏమిరా బావా ఏమో ఇక్కడ సిక్కుతుంది పూ కదా ఇక్కడ పూ ఉంది కాయలు ఉంది నాకు తెలుగు వస్తుంది అర్థం పడుతూనే లేదు ಸಂಪೂರ್ಣగా ವಸ್ತುಂದಿ ತೆಲುಗು ಅಕ್ಲೆನ ಕೆಲವು ಶಾಸ್ತ್ರಗಳು ಸೊ ಒಂಜಿ ಒಂದುಕೊಂಡತ್ತೀರಿ ತೊಲೈಬೋದು ಕಿಲಾವು ಹಣ್ಣೊಂದು ಒಂದೇ ಕಟ್ಟಿರಿ ಗಾಡಿಗೆ ಸೊ ಬಾರಿ ಒಂಜಿ ಪ್ರಾಪರ್ ಅದು ಮಂತೇನೆ. ಸೊ ಗಾಡಿ ಪೂಜೆ ಬಂಟ ಖುಷಿ ಅಣ್ಣ ಮಾರೆ ನಿಂಚೋ ಇಕ್ಕೋಡು ಗಾಡಿ ಪೂಜೆ ಅಂದ ಮಂಗಳೂರು ಈ ಸಂಪ್ರದಾಯ లేదు కదా నాయి అలా నాయిగే ఏమది డిస్టికా
ದೃಷ್ಟಿಯಾ ದೃಷ್ಟಿಗೆ ಕಟ್ಟೊಂದಿಲ್ಲಿರಿ ಹಾಂ ಅಲ್ಲೇ ಗೀರ ಕಟ್ಟೋಡಿಗೆ ఉంటావా మీకు ఏం భయం లేదు భయం లేదు ఏం భయం లేదు ಅವು ಒಂದು ಕವಡೆ ಕಾಯೋಜ್ಜ ಅವುಲ ಕಪ್ಪುದನ್ನು ಹೊಡೆದಿರಿ ಸೊ ದೀಪ ಗಣಪತಿರ ದೀಪ ఇది బాగా గాలి ఉంది కదా నాకు వస్తుంది నాకు కొంచెం కొంచెం కాదు నాకు ఫుల్ సంపూర్ణంగా నాకు తెలుగు వస్తుంది ఏమి ठीक है ಅಲ್ಲ ಒಂದು ದೇತ ನಡೀತಾನೆ ಆ್ಯಕ್ಚುಲಿ ಒಂದು ದೇತ ನಡೀತಾನೆ ಮಾಲ ತಿಕ್ಕಜಿ ಮಕ್ಳಿಗಂತ ಚಿಲ್ಲರೆ ಕೊರಡವ ರಪ್ಪ 10 ಸಾವಿರ ನೋಡಿ ఆయనే ಒಂದು సార్ అంతే ಮಕ್ಳು ఇంకొంచెం డౌట్ ಯಾವುದು ನಿಜ ಯಾರು ಫುಲ್ಲು ಜೋಸಡಿಲ್ಲೇರು ಅಜ್ಜಿಯರ್ಗೆ ಮಾನೇರು ಭಾರಿ ಜೋಸಡಿಲ್ಲೇರು ಪೂರ ದಕ್ಕೊಂದಿಲ್ಲೇರು లింబకాయ ఎక్కడ లింబకాయ ఎక్కడ ఇక్కడ పెట్టేసు ఇక్కడ లింబకాయలు పెట్టేస్తే తర్వాత కారు మూచేయండి కారు ఫుల్ మూచేయండి ఇక్కడ లింబకాయ పెట్టేస్తే బాస్ आगों को पानी लगाई ओम गर्भ ब्रह्मा गर्भ विष्णु गर्भ देवा ईश्वरा गर्भ साक्षात परब्रह्मा श्री श्री गुरुवे नमः अब ऐसे रक्षित नाम लेते धर्मस्त्री प्रतीक्षा नाम लेस्या सकल नाम लेस्या सुरक्षा नाम लेस्या अस्माकं सकुटुम्बानां मम बल के प्रणाम कर लीजिए गणपति अभय आयुवो आरोग्य ऐश्वर्य अभि सिद्धार्थम धर्मार्थ काम्य मोक्ष चतुर्विध पुरुषार्थ फल सिद्धार्थम विद्या व्यापार अर्घ कुंकुमां समर्पयामि हस्ता कुंकुमानन्तरं दीपचन्दनं समर्पयामि धूपं धूपमाध्यापयामि नमः नारिकेल नैवेद्यं समर्पयामि कल्पनिच्छति ఒకసారి పోవాలి ఎక్కి బాబు చాలా एक ही बार में फूट जाना सबसे बार नारिकेल नैवेद्यं समर्पयामि नमः चारों जने जाओ चारों जने जाओ चारों जने खड़े हो जाओ चारों जने प्रणाम कर लो अम्मा जाओ आइए 2 मिनट चलिए हाँ ओम श्री महाविघ्नेश्वर स्वामी देवताभ्यो नमो नमः दोनों हाथों से सब लोग प्रणाम कर लो ओम श्री महाविघ्नेश्वर स्वामी देवताभ्यो नमो नमः नारिकेल नैवेद्यं समर्पयामि नमस्करोमि हरे गाड़ी चालू करने के बाद ಅದು ಒಂದು ಕೋರು ಹೆಡ್ಲೈಟ್ ಒಂದು हेडलाइट्स हॉर्न 3 बार जब बार में माता टीचर का नाम लेते ಫುಲ್ ಹಾಂ ಹಾಂ ನಿಖಿಲ್ ಬೋಲೆ ಶ್ರೀ